ಸೆಂಚೊಲ್ಲರ್ ಮಾತ NP ಚಾನೆಲ್ಗೆ ಸ್ವಾಗತ. ಇತ್ತೆ ಗಂಟೆ ಪದ್ರಾಡಾಂಡ್ ಇತ್ತೇದ್ ಬೊಕ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ನಾನು ಕಜಿಪುಗ್ ಮರುವಾಯಿ ಉಂಡು ಮರುವಾಯಿ ಸುಕ್ಕ ಮಲ್ಪೊಡುಂದುಲ್ಲೆ. ಇತ್ತೆ ಎನ್ನ ಮಗಲ್ ಜೈದಾಲ್ ಆಲ್ ಅಕ್ಕನೆ ತುಂಬು ಕಜಿಪಾದ್ ಆವೊಡು ಶೇರ್ ಮಲ್ಪೆ. ಬಾಲೆ ಮೀದ್ ಜೈದಾಲ್ ನನ್ನ ಲಕ್ಕುನ ಟೈಮ್ ಆಂಡ್ ಆ ಲಕ್ಕುನ ದುಂಬು ಒಂಜಿ ಕಜಿಪ್ ಮಲ್ತ ಆವೊಡು. ಸಾಮಾನ್ ಫ್ರೈ ಮಲ್ ದೀತೆ ನಾನು ಒಂಜಿ ಕಡೆಪುನೊಂಜಿ ಬಾಕಿ ನಿಕ್ಲೆನ್ ಸಾಮಾನ್ ಪೂರ ಏತ್ ಪಾಡೋಡು ಪಂದ್ ಶೇರ್ ಮಲ್ಪೊಡುಂದೆನ್ನಿ ಆಂಡ ಎಂಕ್ ವೀಡಿಯೋ ದೆಪ್ಪರೆ ಮರತು ಪೋಂಡು. ಇತ್ತೆ ಅಂಚ ವೀಡಿಯೋ ದೆಪ್ಪಂದಿತ್ತೆ ದಾಲ ಮಲ್ಪುಲಕೆಜ್ಜಿ ಎಂಕ್ ಫುಲ್ಲು ವೀಡಿಯೋ ಅಪ್ಲೋಡ್ ಮಲ್ಪುಲಕೆಜ್ಜಿ ಅಂಚೆತ್ತೇನ್ ಮೇಯ್ನ್ ಬೋಡ್ತಿನಿ ಸಾಮಾನ್ ಪಾಡ್ನ ವೀಡಿಯೋ ಆತೆ ನಮಕ್ ಏತ್ ಪಾಡೋಡು ಪಂದ್ ನಮ ಆಂಡ ದೆಪ್ಪರೆ ಆಯ್ಜಿ ಎಂಕ್ ಇತ್ತೇನ್ ಶೇರ್ ಮಲ್ತೊಂದುಲ್ಲೆ ಅವು ವೀಡಿಯೋನು ಎಲ್ಲೆಲ್ಲೆ ಕ್ಲಿಪ್ ಶೇರ್ ಮಲ್ತೊಂದುಲ್ಲೆ ತೂಲೆ ಯಾನ್ ಎಂಚ ಮಲ್ಪುವೆಂದ್. ಯಾ ಮಸಾಲೆನ್ ಮುಲ್ಪ ದುಂಬೆ ಫ್ರೈ ಮಲ್ತ್ ದೀತೆ ನೆಕ್ಸ್ಟ್ ಒಂದು ತಾರಾಯಿಗ್ ಒಂತೆ ಮಂಜಲ್ದ ಪೊಡಿ ಪಾರ್ದ್ ಫ್ರೈ ಮಲ್ತೊಂದುಲ್ಲೆ ಅವು ಎಡ್ಡೆ ರೋಸ್ಟ್ ಆವೊಡು. ಐ ಬೊಕ ಒಂಜಿ ಪ್ಯಾನ್ಗ್ ಒಂತೆ ತಾರೆದೆಣ್ಣೆಲ ಒಂಜಿ ನೀರುಳ್ಳಿ ಐಟ್ ಬೊಕ ಐನಾಜೆಸಲ್ ಬೇವರೆ ಪಾರ್ದ್ ಇಂಚನೆ ಫ್ರೈ ಮಲ್ತೊಂದುಲ್ಲೆ ಅವು ಕಲ್ಲರ್ ಚೇಂಜ್ ಆವೊಡು ನೀರುಳ್ಳಿದ. ಅವು ಐ ಬೊಕ ಕಡೆ ದೀತಿನ ಮಸಾಲಾನ್ ಪಾಡೊಂದುಲ್ಲೆ ಒಂತೆ ಮಿಕ್ಸಿ ದೆಕ್ದಿನ ನೀರ್ಲ ಐಕ್ ಪಾಡೊಂದುಲ್ಲೆ ಎಡ್ಡೆ ಫ್ರೈ ಮಲ್ತೊಂದುಲ್ಲೆ. ಐ ಬೊಕ ನಮ ದೆಕ್ದೀತಿನ ಮರುವಾಯಿಲ್ನ ಪಾರ್ದ್ ಐರ್ದಕ್ಕ ಒಂತೆ ರುಚಿಗ್ ಬೋಡಾದ್ ಉಪ್ಪು ಪಾರ್ದ್ ಬೇಯರೆ ಬುಡ್ಲೆನ್ ಅಂಚೆನೆ. ಇತ್ತೆ ಬೇಯ್ತುನುಂದು ಫುಲ್ಲು ನೀರ್ ಆಜಿದ್ದುನು ತುಲೆ ಇತ್ತೆ ತಾರಾಯಿ ಪಾಡ್ಯರೆ ಪನಿಯರೆ ಮರತು ಪೋಂಡು ಉಪ್ಪು ಪಾಡ್ನ ಟೈಮುಡೆ ತಾರಾಯಿ ಪಾಡ್ಲೆ. ನಾನು ಇಡೀ ಈ ವ್ಲಾಗ್ನ ಎಂಡ್ ಮಂತೊಂದುಲ್ಲೆ ತುಕ ಎಲ್ಲೆದ ವ್ಲಾಗ್ ತಿಕ್ಕಗ.